ತೂಲೆ ನೀರು. Welcome back to my YouTube channel. ಏರ್ ಪೂರ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆತುಜೆರ್ ಮಾತೆರ್ಲ ಇತ್ತೆನೆ ಸಬ್ಸ್ಕ್ರೈಬ್ ಆಲೆ, ಅಂಚನೆ ಎಂಕ್ ಸಪೋರ್ಟ್ ಕೊರ್ಲೆ. ಫೋಟೋ ಪತ್ತೊಂದಲು. ದಾದ ಗೊಬ್ಬು ನಿಕುಲು? ಅತಿನಿ ಏರೋ ಶಾಲೆ ರಜೆ ಕೊಡ್ತೀನಿ. ಏ ಮ್ಯಾಮ್ ಪನೋಡಾಪುಂಡು, ಶಾಲೆ ಮಿನಿ ರಜೆ ಕೊಡೊಚ್ಚಿ, ಮೊಕ್ಲೆ ರಡ್ಡು ಜನಕ್ಕೆ ಕೊರೊಚ್ಚಿ ಪನೋಡು. ಶಾಲೆನೆ ಬೋಡು. ಶಾಲೆನೆ ಬೋಡಾ? ಸಣ್ಣ ಪೇಪರ್ ಪಂಡ. ಟೀಚರ್ ಪನ್ಕ ಅಲ್ಲಿ ಶಾಲೆ ಬೋರ್ಡಿಗೆ ಅಂಚೆ ರಜೆ ಕೊರೊಚ್ಚಿ ಪನ್ಕತ. ಚೋನಿ ಟೇಬಲ್ ಬಿಟ್ಟು ಕಾದಿ ವಚ್ಚಿ. ಅಮ್ಮ, ಅದಕ್ಕೆ ಸಂಡೆ ಕೊರಚಾವೆ. ಅರೆ, ಸಂಡೆ ಬೇನೆ ಸಂಡೆ ಅರೆ ಕೊಚ್ಚಿಗೆ ಓ ಇದಕ್ಕೆ ಸಂಡೆ ಬೊಚ್ಚತ್ತೆ. ಓ, ಹಾಲಿಡೇ ಬೊಚ್ಚತ್ತೆ. ಹಾಲಿಡೇ ಬೊಚ್ಚಿ ಇದೆ. ಫುಲ್ ಶಾಲೆ ಉಪ್ಪ ಸಂಡೆ ಉಪ್ಪಾಡು ಶಾಲೆ ಮಳೆ ಏನೇ ಮಲ್ಪ. ಮೂಲು ಟಿವಿ ಚಾಲೆ. ಫ್ರೆಶ್ ಬಂಗುಡೆ ಕಂದೇರು. ಫ್ರೆಶ್ ಫ್ರೆಶ್ ಉಂಡು ಬಂಗುಡೆ ತಲೆ. ಇಂಚ ನೆಟ್ ಗೊತ್ತಾಪುಂಡೆ ಆಂಡ ಇಂಕು ಗೊತ್ತಾಪು ಇಂಚಂದು. ಆಂಡ ಫ್ರೆಶ್ ಉಂಡು ಬಂಗುಡೆ. ನೆತ್ತೊಂಜಿ ಸಾರು ಮಲ್ಪರೆ ಉಂಡು. ಕಡೆದು ಮತ್ತೆ ದೀತೇನೆ, ನೆತ್ತೆ ಮಲ್ಪರೆ ಉಂಡು. ಅಯಿ ಬೊಕ್ಕ ನಂಗುಲ ಪತ್ತೊಂಬೈದೇರು ಅವೆಲ್ಲ ಕ್ಲೀನ್ ಮಲ್ಪು ಫ್ರೆಶ್ ಸಾರು ತುಲೆ. ತಿರಿಯಾನು 100 ರೂಪಾಯಿದ ನಂಗೆ ಬೊಚ್ಚಿ ಬಂಡಲಕ್ಕೆ ಏನು ಕಂದೇರು. ಇದು ನಂಗೆ ಇನ್ನೇನು ಫ್ರೈ ಮಲ್ಪರೆ, ಬಂಗುಡೆ ಸಾರು. ಅರೆದುಂತುಲೆ ಪುಚ್ಚೆ ಎಕ್ಕಡ್ ಸ್ಟಾರ್ಟ್ ಆತಂದು. ನೀನ್ ಕಂದಿನ ಗೊತ್ತುಂದದೆ ರಡ್ಡೆಕ್ಲ ಪಂದು ಜೈ ನೀನೆ ಪೆರ್ದು. ರೆಡಿ ಆಂಡ್ ಕಜಿಪ್ಲ ಆಂಡ್ ಮೀನ್ ಆಂಡ್ ನನ್ನ ಮನಸ್ ಮಲ್ಪರ್ನ ಮನಸ್ಪುರ ಆದ್ ಬಕ್ಕ ಕಂಟಿನ್ಯೂ ಮಲ್ಪ. ಎಂಕಲ್ ಒಂದು ಕಾಂತಾರದ ಎಫೆಕ್ಟ್. ಕುಲ್ದಿನ ಪೆಟ್ಟುದುಲೆ ಸೋಪುಡು. ರಡ್ಡು ಜನಕ್ಲ ಸೋಯದಂತಿಲ ಕನಿ ಕುಲ್ದೇರು. ಮಸ್ತ್ ಇಷ್ಟ ಕಾಂತಾರ ಮೂವಿ ಎಂಕ್ಲ, ಮಸ್ತ್ ಇಷ್ಟ. ಯಾರ್ಲ ಬಕ್ಕ ಕುದೊಂದು ಫುಲ್ ಮುಟ್ಟ ಮೂವಿ ತೂತಾನು. ಅಕುಲ್ ಎನ್ನೊಟ್ಟಿಗೆ ತೂತೇರು. ತೂನಗ ಪಕ್ಕಿ ಬುರ್ದಿದ್ದು ನೈತ ಉಣ್ಣುಂಡದ ಒಂಜಿ ರೆಕ್ಕೆ ಮುರ್ದುಲೆ. ಪಾಪ ಈ ಪುಚ್ಚೆಲು. ನೆಕ್ ಕಾರಣ ಏನಂಚಿನಕುಲು ಎಂಕಲ್ ಇಲ್ಲದ ಪುಚ್ಚೆಲು. ಟಿಂಕಿಲ. ಐಕಿತ್ತು ಎಣ್ಣೆ ಪೂರ ಪೂಜಿದಿಂದು. ಇತ್ತೆ ಚೂಲು ಲಕ್ಕದುಂದು. ಪಾಪ ದಾದ ತಿನ್ನೊಂದು, ದಾದ ತಿನ್ಪುನಂದಲ ಎಂಕ್ ಗೊತ್ತು ಅರಿ ಪಾರ್ದ ಅಂಡ ತಿನ್ಪುಜಿ ಪಾಪ. ಇತ್ತೆ ಚೂರು ಉಂತುದಿನಿ ಎಕ್ಕಡ್ ಕೂರೊಂದೇ ಇತ್ತು. ನೆಕ್ಕುಲ್ತುಲೆ ಆರಾముಡು ಜೈದ ಏತ್ ಆರಾಮ್ಸೆಡು ಜೈದ. ಹಾ ಪಾಪ, ಪಕ್ಕಿಗ್ ಬೇನೆ ಮಲ್ತದು. ಪಾಪ ಲಕ್ಕದು, ಪಾಪ ಲಕ್ಕದು ಉಂತುದುಂಡು ತುಲೆ. ಲಕ್ಕದು ಉಂತುದುಂಡು. ಇತ್ತೆ ತೂಡು ಎಂಚ ಆಪುನಂದು. ಯಾನಕ್ ಈ ಸೈಡ್ ದೀತೆ ಮುಲ್ಪನೆ. ಇತ್ತೆ ಉಂತುದುಂಡು ಪಕ್ಕಿ. ಇತ್ತೆ ತೂವೊಡು ಪನ ಎನ್ನಡ ಈ ಸೈಡ್ ದೀತೆ ದೈಪನ್ನಗ ನೆಟ್ ಆಂಡ ಓಪನ್ ಉಂಡು. ರಾವರ ಅಂಡ ರಾವಂದು ಪೋಡು ಪಂಡದು. ಪಾಪ ಉಂತುದುಂಡು. ಅಪ್ಪ ಬೇಜಾರಾಪುಂಡು ತೂನಗ ನಿಂಕ್. ಪೂರ ಬುರೊಂದು ಅಲ್ಪ ಅಲ್ಪ ಬಂಜಿ ಜಿಂಜಿದ್. ಅವ ಪನ್ನ ಬೇಜಾರಾವೊಂದು ತೂನ ತೂನಗನೆ. ಈಗ ರಾವರ ಒಂದಿಜ್ಜಿ ಐಕಿತೆ ಎಣ್ಣೆ ಮತ್ತೆ ಪೂಜಿತ ಎಂಕುಲು. ತೂಕ ರಾಪ ರಾವ ರಾಪುಡನ್ ತೂಕ. ಬೊಕ ಬಾಕ್ಸ್ ಉಲ್ಲದಿತ್ತು. ಈ ಪುಚ್ಚೆಲ್ಲ ಪತ್ತು ಜದ ಪುಚ್ಚೆಲೆ ಗೊತ್ತಾಂಡೆ ಬಿಡಬಾರ್ದು. ಸರಿ ಬಿಟ್ಬಾರ್ದು, ರಡ್ಡೆಕ್ಲ ಸರಿ ಬಿಟ್ಬಾರ್ದು. ಒಂಜಿ ಒಡಿಗ ಪೋತುನು, ಒಂಜಿ ಮಾತ್ರ ಮೂಲೆ ಬೂರುಂಡು. ನಿನ್ನ ಕಾಂಡೆ ಚಾಕ್ ದಾಲ ಮಲ್ತಿಜ್ಜಾಂಡ್. ಬೊಕ ಸಂಡೆ ಅಲ್ಲ, ಐಕ್ ಪಪ್ಸ್ ತಿನ್ಕಂದು ಬಾರಿ ಆಸೆ. ನಂಗೆ ಪಪ್ಸ್ ಕನ್ಪಾಯ. ಮತ್ತೆ ನನ್ನ ಚಾ ಬರ್ದಾಯ್ ಬಕ್ಕ ತಿಕ್ಕು ನಿಕ್ಲಿಗ್. ಎಂಕಲಂಚ ಇಲ್ಲದ ಪೂರ ಕೆಲಸ ಆದ ಮಿತ್ತಿಲ್ಲಗ ಬತ್ತ. ಮಿತ್ತಿಲ್ಲ ಬನ್ನಗ ಎನ್ನ ಲಾಸ್ಟ್ ಟೈಮ್ ತೋಷ್ಪದಿತ್ತೆ ವೀಡಿಯೋಡು, ಫ್ಲವರ್ ಮತ್ತ ಮಸ್ತ್ ಗಿಡ ಮತ್ತ. ಕಲಿಲ್ಲಗ ಬತ್ತ ಎಂಕುಲು. ಪರ್ನದ ಕೈಲಿ ಕಾಟು ಬಾರೆ ಪನ್ಪೆರ್ ಐಕ್. ಬೊಕ್ಕ ತೋಟಗ್ ಮಾತ ನೀರ್ ಮಾತ ಬುಡೊಂದುಲ್ಲೆರ್ ಅಂಚಿನ ಒಂಜಿ ತೋಟ ಒಂಜಿ ರೌಂಡ್ ಪಾಡೊಂದು ಉಪ್ಪುನಗ ಒಂಜಿ ಚುಕ್ಕುದ ಮರ ತೋಜಿಂಡು. ಏತ್ ಒಂಜಿ ಚುಕ್ಕ ಆತುಂಡು ತೂಲೆ ಮೂಲೆ ಕೊಯ್ದು ಮಾರುಲೆ ಆತ್ ಚುಕ್ಕುಂಡು ಮಸ್ತ್ ಚುಕ್ಕುಂಡು ಸ್ವೀಟ್ ಉಪ್ಪುಂಡು ಉಂಡುಗೆ ಮಸ್ತ್ ಸ್ವೀಟ್ ಉಂಡುಗೆ ಚುಕ್ಕುಗೆ. ಆಂಡ ಬಾವಲಿ ಒಂಜಿಲ ಬುಡ್ಪುಜಿಗೆ ಆ ಚುಕ್ಕುನ್ ತೂದೆನ್ನ ಮಗಲು ವಿಚಿತ್ರಡು ತೂವ ಬರ್ಪಿನಿ. ಮಲ್ಲ ಒಂಜಿ ಕೈಲ್ ಪಾಡ್ದುಂಡು ತುಲಿ ಇದೇಟ್ ತೋಜೊಂದುಂಡು ಮಲ್ಲ ಬಣ್ಣ ಬಾರಿ ಮಲ್ಲ ಪರ್ಮದ ಕೈಲು. ಉಂದು ಸೀತಾಫಲ ಸೀತಾಫಲತ್ತ ಸಾರಿ ರಾಮಫಲ ಬಾರಿ ಮಲ್ಲ ಆಪುಂಡು. ನೆಕ್ಸ್ಟ್ ತಾನಗ ಮಲ್ಲ ಅನ್ನಗ ಅನ್ನಿಕ್ಲೆ ತೋಜವೆ ತೆಲ್ಲಿ ಆತುಂಡು ಮಸ್ತ್ ಶೋಕು ಉಪ್ಪುಂಡು. ಎಡ್ಡೆ ಮುಂಚಿ ತೂಲೆ ಕೈಕೆ ತಿಕ್ಕೊಂದುಂಡು ಆತ್ ತಿರ್ತುಂಡು ಮಸ್ತ್ ಆತುಂಡು. ಮನೋಲಿ ಅಂಚನೆ ಬಾರಿ ಮಲ್ಲ ಮನೋಲಿಂದು ಕುದ್ದೆ ಜಾತಿದ ಉದ್ದ ಜಾತಿದ ಮನೋಲಿ. ಅಂಚನೆ ಅಂಚ ಮಾತ ಪೋದು ಬತ್ತುದು ಎಂಕ್ಲೆ ಕುಲ್ದು ಬೋರಾಣೆ ಮಸ್ತ್ ದೂರಾಣೆಲ್ಲ ಪೋದು ಬರ್ಕ ಬಂದಿನ್ನಾಗ ಡಿ ಮಾರ್ಟ್ ಪೋಯ ದಾಲ ಗೆತ್ತೊಂದುಜ್ಜಿ ಜಸ್ಟ್ ತೂದು ಬೇರೆ ಏತ್ ದೀಪ ಮಾತ ಇತ್ತುಂಡು ದೀಪಾವಳಿದ ತೂದು ಪೂರ ಬಾರಿ ಖುಷಿ ಆಂಡ್ ಎಂಕ್ಲ ತುಲಿ ಏತ್ ಕಲರ್ ಕಲರ್ ಫುಲ್ ಅದುಂಡು. ಅಂಚನೆ ಒಂಜಿ ತೂವೊಂದು ಪೋನ ಒಂಜಿ ಬ್ಯಾಗ್ ಎನ್ನ ಕಣ್ಣ ಬೂರುಂಡು ಬಾರಿ ಪೊರ್ಲು ತೋಜಿಂಡು. ಅವೆನ್ ತಿರ್ತು ಮಿತ್ತ್ ಮಿತ್ತ್ ತಿರ್ತು ಪೂರಾ ತೂಯೆ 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 ಯಾನಲ 400 ಉಪ್ಪಂದಿನಿ ರೇಟ್ ತೂಯೆ ಎಂಕೆ ತರೆ ತಿರ್ಗಂಡು ಒಚ್ಚಿ ಬಂದು ಅಡೆಗೆ ಬಿಡಿ. ಬ್ಯಾಗ್ ಮಾತ್ರ ಪೂರಲ ಬಾರಿ ಶೋಕ್ ಶೋಕ್ ಇತ್ತುಂಡು ಬ್ರ್ಯಾಂಡೆಡ್ ಬ್ಯಾಗ್ ಅಂಚದ ಕಾಸ್ಟ್ಲಿ ಇಕ್ ಆಂಡ ಎಂಕ್ ಗೊತ್ತೇ ಇತ್ತು ಜಾನಿನಲ್ಲ 400 500 ಆತು ಇಪ್ಪಂದಿನಿ ಬಾರಿ ಶೋಕ್ ಶೋಕ್ ಇತ್ತುಂಡು. ಅಂಚನೆ ಒಂಜಿ ಗೊಬ್ಬುನ ಸೆಕ್ಷನ್ ಬತ್ತ ಗೊಬ್ಬುನ ತೂಪುನ ಜೋಕುಲ್ನ ಕ್ಯೂಟ್ ಇತ್ತುಂಡು ಪೂರ ಡಾಲ್ ಮಾತ ಇಂಕುಲು ತೂಪುನ ಅಂಚನೆ ನಮಗಲ್ಲ ತೂವೊಂದುಲ್ಲೆರ್ ದೆತೊನರೆ ಆಸೆ ಆಪುಂಡು ಆಂಡ ನೆಟ್ಟ್ ಗೊತ್ತಿಜ್ಜಿ ಅಲ್ಲೆಲ್ಲ ಗೊತ್ತುಂಡು ಡಾಲ್ ಪೂರ ಇತ್ತಿತ್ತು ಶೋಕುಡು ಇತ್ತುಂಡು ಕಾಸ್ಟ್ಲಿ ಇತ್ತುಂಡು ಡಾಲ್ ಲ. ಸರಿ ಹಾಂ ಬೇತೆ ಹೋಯ್ತು ಫೋಟೋ ಫೋಟೋ ತೆಪ್ಪೋಡು. ಹಾ ಉಂಟು. ಹಾಂ ಓಕೆ ಕುಡೆ ಹೋಯ್ತು ತೆಪ್ಪೋಡು. ಹಾಂ ಒಂಚಿನ ಇಲ್ಲ ಒಂಜೊಂಜಿ ದೆತ್ತು ದೆತ್ತದು ದೆತ್ತೊಂಡ್ರೆ ಖಾಲಿ ಫೋಟೋ ತೆಪ್ಪರಾ ತುಲೆ ಗೆತ್ತೊಂಡ ಒಂಜನೇ ದೆತ್ತ ನೋಡ ಮೂಲ್ತಲೆ ವೆರೈಟಿ ವೆರೈಟಿ ದೆತ್ತೊಂದು ಫೋಟೋ ದೆಪ್ಪೊಲಿ ನಿಕ್. ಹಾಂ ಅವೆಂಜಿ ಇಲ್ಲಿತ್ತೆ ಕುಡೊಂಜಿ ದೆಪ್ಪಲ ಫೋಟೋ ದೆಪ್ಪರೆ. ಹಾಂ ಕುಡೊಂತು ಅಲ್ಲೇ ಮಾತೈತೆಲ್ಲ ಫೋಟೋ ದೆಪ್ಪೊಲಿ. ನೆಕ್ಸ್ಟ್ ತೂವೊಂದುಲ್ಲಲು ನಾಡೊಂದುಲ್ಲಲು ಎಂಕಲ್ನ ಚೋಟು ಎಂಕಲ್ನ ಚೋನಿ ನಾಡೊಂದುಲ್ಲಲ ತಿಕ್ಕಂಡು. ಹಾಂ ರರಡ್ ಪತ್ತೊಂದು ಎತ್ತೊಂದು ರರಡ್ ಪತ್ತೊಂದು ಖಾಲಿ ಪಿಂಕ್ ಬಂಡೆ ಇಷ್ಟ ಪಿಂಕ್ ಅವಡು. ಹಾಂ ಹ್ಞೂ ನೆಕ್ಸ್ಟ್ ಅಲ್ಪ ಸೀದಾ ಪಿದಯಿ ಬತ್ತದು ಪಾಪ್ಕಾರ್ನ್ ರೆಡಿ ಆಪಿನ ತೂವೊಂತುದಿನಿ ಅಂತಲೇ ಯಶೋಕ್ ಬೂರೊಂದುಂಡು ಮಿತ್ತೂರ್ದು ಬಾಜನರ್ದು. ಶೋಕುಂಡ ಪಾಪ್ಕಾರ್ನ್? ನನ್ನ ಮಗನಿಗೆ ಮಂಗಟ್ಟಾವಲಿ, ಪಾಪ್ಕಾರ್ನ್ ಕೊಟ್ಟು ಮಂಗಟ್ಟಾವಲಿ ಆಯ್ತಾ? ಹಾಯ್ ಮಾತೆರೆಗ್ಲ, ಪೋದು ಪೂರ ಬತ್ತ. ಆವೆ ಅವೇನು ಡಿ ಮಾರ್ಟ್ ಹೋದು ಬರ್ತೀನಿ. ದಾಲಿಗೆ ಜಿನ್ಗೆ ತಂದು ಜಾಡು ದೀಪದ ಮತ್ತ ಎಂಕ್ ಅವಳು ಮಸ್ತ್ ಲಾಕಿತ್ತು ದೀಪ ಮತ್ತ ಲ್ಯಾಂಪ್ ಮತ್ತ ತುನ್ನ ಮಸ್ತ್ ಇಷ್ಟ. ಕಲರ್ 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 ಪೂರ ಏನ ಪೂರ ಮಂಗ್ ಮಸ್ತ್ ಇಂಟ್ರೆಸ್ಟ್ ಆಂಡ್ ಎಂಕ್ ಮತ್ತೆ ತೂದು ಗೆತನ್ಗ ಬಂದಾಂಡ. ಆನ ಎಂಕ್ ಎನ್ನುಂಡು ಪೂರ ವೇಸ್ಟ್ ಅಂದ್ ಎನ್ನುಂಡು. ದೇವರಿಗೆ ದೀಪಿನ ದೀಪ ಆವಡು, ತಿಪಿಲಾವಡು, ಅವೇ ಪೊರ್ಲು ತೋಜುಂಡು. ಅವೇ ಒಂಜಿ ತೂಪಿನ ಅಂಚಿ ಪೊರ್ಲು ಅಂದ್ ಎಂಕ್ ಆಂಡ್. ಬೊರ್ಚಿ ಬಂದು ಬುಡ್ದು ಬುಡಿಯ. ಆಂಡ ಶೋಕಿತ್ತು ಮಾತೆಲ್ಲ ಮಸ್ತ್ ಜನಕ್ಕೆ ಎತ್ತೊಂದುಲಿತ್ತಾರೆ. ಅಕ್ಲೆನ್ ದೆತೊಂದಾನೆ ತೋಂದಿತ್ತೇನೆ. ಮಸ್ತ್ ಲಾಕ್ ಲಾಕ್ದಿತ್ತುಂಡು. ಅವು ಒಂಜಿ ಡಾಲ್ಡ್ ಬತ್ತಿನ ಇತ್ತುಂಡು ಅವಳು ದೀಪ ದಾದನ ಮಸ್ತ್ ಶೋಕ್ ಇತ್ತುಂಡು ಅವಲ. ಓಕೆ, ಯಾನ್ ಇನಿತ ಲಾಗ್ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ಎನ್ನ ಲಾಗ್ ಒಂಚೂರು ಆಂಡಲ ನಿಕ್ಲೆಗ್ ಇಷ್ಟ ಆಂಡ ಒಂಜಿ ಲೈಕ್, ಒಂಜಿ ಶೇರ್, ಅಂಚನೆ ಒಂಜಿ ಕಮೆಂಟ್, ಅಂಚನೆ ನೆನಪುಡು ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಮಾತೆರ್ಲ. ಎಂಕ್ ಎಡ್ಡೆ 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 ವೀಡಿಯೋಸ್ ಮಾತ ಮಲ್ಪರೆ ಟ್ರೈ ಮಲ್ಪುವೆ.